ಕೃತಿಕ್ ಮಾತ್ರ ಆತ್ ಮಸ್ತ್ ಜನ ಕಂಬಳದ ಬಲಿಪುನಕಲು ಇಂಚ ಬೂರ್ದು ಪೆಟ್ಟು ಮಲ್ತೊಂದಿಪ್ಪೇರು ಆಂಡಂದ ಆಂಡಲ ಅಕಲ್ ಬಲಿಪುನೇನು ಬುಡ್ಪುಜೇರು ಆಂದ್ ಪನ್ಪುನೈಕ್ ಒಂದೊಂಜಿ ಉದಾಹರಣೆ ಇತ್ತೆ ಒಂಚೂರು ಪೆಟ್ಟು ಮಲ್ತೊಂದೆಗೆ ಪೆಟ್ಟು ಮಂದಾಲ ಅಂದ ಒಂಚೂರು ಪೆಟ್ಟಣ ತೊಂದರೆ ಇಜ್ಜಿ. ಎಂಚಿನ ಅಮ್ಮೇರ ಇಂಚ ಪೆಟ್ಟಣ ಒಂಚೂರು ಬಾರಿ ಬೇರೆ ಉಮ್ಮೆ ದಿಕ್ಕು ಇತ್ತೆ ಈರ್ ಏಸ ಮಾಡಿದಿಂಚ ಕಂಬಳಡುಲ್ಲಾರು ಯಾನು ಪತ್ತಿ ಇರು ವರ್ಷದ ಮಿತ್ತು ಈರ್ ಫುಲ್ ಕುಸಾಲ್ ಡಿಪ್ಪರ್ ದಾಯ ಎಣ್ಣೆ ಇದ್ರ ಬರ್ಪುಜಾರು ಕುಸಾಲ ಹಾಕ್ಲ ಮಾತ್ರ ಕುಸಾಲೆ ಇತ್ತೆ ಮಗನ ಸಾಧನದ ಬಗ್ಗೆ ವದಾದನ್ ಪರ್ ನಮ್ಮ ಇರುವೆ ಇಲ್ಲದ ಇರುವೆ ಇಲ್ಲದೆ ಇರುವೆ ಆಯ್ತದೆ ಪುದಾರಿ ಇಂಕ್ಲೆ ಇಜಿನೇ ಪುದಾರಿ ಬಂಗಾಡಿಲ ನಿಕ್ಲ ಕಂಬೈನ್ ಆದ ಮಲ್ತೊಂದುಲ್ಲ ಬಂಗಾರದಾಗಲಿ ಎಡ್ಡೆ ಸಪೋರ್ಟ್ ಎಡ್ಡೆ ಸಪೋರ್ಟ್ ಉಲ್ಲೆ Support. Control ಬಂದ್ಪರೆ ಅಕಲ್ನ ಟೀಮ್ ದಾಕ್ಲೆ ಬರ್ಪೇರಾ ಜೋಕುಲ ಬೋಪೆ ದಾಲ ಉಂಟು ಏರೆಗ್ಲ ದಾಲ ಉಂಟು ರೈಸ್ ಒಂದುಂಡಾತ ಪೆರಂಗಾಲ್ನ ಪುದರ್ ದಾದ ಅನ್ಪರೆ ಮಸ್ತ್ ಖುಷಿ ಆವಲಿ ಇನ್ನ ಫ್ರೆಂಡ್ಸ್ ಪೂರ ಅಣ್ಣನ ಸಾಧನೆ ಏತ್ ಪುಗಾರ್ವೇರು ಮಸ್ತ್ ಉಗಾರ್ವೇರ್ ಅಣ್ಣೆ ರೈಸ್ ಏರ್ ಪನ್ನೆ ಇನ್ನು ಅಂದಂದು ಎಂಚೈತೆ ಬಾವಾಗ ಪೋಯ್ನಲ್ಪ ಪೂರ ಬಾರಿ ಫ್ಯಾನ್ಸ್ ಉಲ್ಲೇರಿಗೆ ಗೊತ್ತನ್ನ ಮಂಜಿನ ವ್ಯವಸ್ಥೆ ಮಲ್ಪು ಅಲ್ಲ ವ್ಯವಸ್ಥೆ ಆಪುಣಿಗೆತ ಇತ್ತೆ ರಡ್ ರಡ್ ಟೀಮ್ ಹೊಂದಾಣಿಕೆ ಮಲ್ತೊಂದು ಪೋಪು ನಾವು ಕಷ್ಟನ ಸುಲಭನ ಇಂಕ್ಲು ಹೊಂದಾಣಿಕೆ ಉಲ್ಲ ಬಾರಿ ಎಡ್ಡೆಡ್ ಅಕ್ಲ ಇಂಕ್ಲು ಸಪೋರ್ಟ್ ಹೊಂದಾಣಿಕೆಡ್ ಅಕ್ಲ ಉಲ್ಲ. ಸಪೋರ್ಟ್ ಉಂಡು ಇಂಕ್ಲು ಎಡ್ಡೆ. ಸಪೋರ್ಟ್ ಪುತ್ತೂರು ಕಂಬ್ಳಡ್ ಬಾರಿ ಖುಷಿತ ವಿಷಯ ದಾದ ಪಂಡಂಡ ಒಂಜಿ ಬಂಗಾಡಿ ಬೊಕ್ಕ ಕಕ್ಕೆ ಬದವ ಪೆರಂಗಾಲ ಮುಕ್ಕಲು ಒಂಜಿ ಆತು ಒಂಜಿ ಟೀಮ್ ಮಲ್ತದ ಈ ಸರ್ತಿದ ಕಂಬ್ಳಗ್ ಜೈತೇರು ಐಟ್ ಪತ್ತು ಕಂಬ್ಳಡ್ ಪತ್ತು ಮೆಡಲ್ ಆತಂಡು ಪಂಡ ಪದ್ರಾಡು ಕಂಬ್ಳಡ್ ಪತ್ತು ಮೆಡಲ್ ಆತಂಡು ಒಂಜಿ ಚಾಂಪಿಯನ್ಸ್ ಆಯರೆಗ್ ಮುಟ ಮುಟ್ಟ ಉಲ್ಲೇರು ಮುಕ್ಕಳಿಗ್ಲ ಹೊಸ್ಮಾರದ ಟೀಮ್ಗಳ ನೇರ ಪೈಪೋಟಿ ಉಂಡು ಮುಲ್ಪ ಕೃತಿಕ್ ಉಲ್ಲೆ ಕೃತಿಕ್ನ ಸಾಧನೆದ ಬಗ್ಗೆ ಪಾತಿರ್ಪಾರೆ ಆನ ಅಮ್ಮೇರ ಎಂಟ್ರೈ ಮಲ್ತೀನಿ ಆಯ್ತು ಸೀದಾ ಬಲ್ತೀರಾರು ಪಪ್ಪ ದಾಯಗಿಂಚ ಬಲಿಪುನು ಆರು ಪಾತೇರು ಜೇರ ಏರಿದ್ರಲ್ಲ ಆರು ದುಂಬುರ್ದು ಆತು ಇತ್ತೆ ಈರ್ ಏಸ ಮಾಡಿದಿಂಚ ಕಂಬ್ಳಡುಲ್ಲಾರು ಯಾನು ಪತ್ತಿ ಇರು ವರ್ಷದ ಮಿತ್ತು ಈರ್ನ ಪುದರ್ ಏನ ಫುಲ್ ಪುದರ್ ಕುಸಾಲಪ್ಪ ಕೊಟ್ರು ಕುಶಾಲಪ್ಪ ಗೌಡ್ರು ಈರ್ ಫುಲ್ ಕುಸಾಲ್ ಡಿಪ್ಪರ್ ದಾಯ ಎಣ್ಣೆ ಇದ್ರ ಬರ್ಪುಜಾರು ಕುಸಾಲ ಹಾಕ್ಲ ಮಾತ್ರ ಕುಸಾಲೆ ಅಂದ ಇತ್ತೆ ಮಗನ ಸಾಧನೆದ ಬಗ್ಗೆ ವದಾದನ್ ಪರ್ ಮಗನ ಸಾಲ ಎಡ್ಡುಂಡು ಹಾ ಎಡ್ಡುಂಡು ಸೋಕಿರಪ್ಪೆ ಮಂಡೇ ಚೆನ್ನಿಜ್ಜಿ ಮಂಡೇ ಚಜ್ಜಿ ನಮ್ಮ ಇರುವೆ ಇಲ್ಲದ ಇರುವೆ ಇಲ್ಲದೆ ಇರುವೆ ಹಾ ಇತ್ತೆ ನಿಕಲ ಪುದರ್ನ ಒಂಚೂರು ದೆರ್ತು ಬತ್ತಿಜೀರಾ ಬತ್ತುವೆ ಬೊಕ ಆಯ್ತದೆ ಎಂಗ್ಲು ದೆರ್ತು ಬತ್ತನ ಹಾ ಆಯ್ತದೆ ಪುದಾರಿ ಇಂಕ್ಲೆಗೆ ಇಜಿನೇ ಪುದಾರಿ ಇಜ್ಜಿ ಇಜ್ಜತ ಆ ಎರುಕುಲ ಆಗ್ಲ ಮಾತ್ರ ಮುಂಜಾನೆ ಪುದಾರಿ ಮೂರು ಪುದರ್ ಆ, ಗುಂಡಾಗ್ಲ ಚೆನ್ನಗ್ಲ ಉಂಡಾಗ್ಲ ಚೆನ್ನಾಗ್ಲ ಹಾ. ಇತ್ತೆ ಒಂಚೂರು ಪೆಟ್ಟು ಮಲ್ತೊಂದೆಗೆ ಪೆಟ್ಟು ಮಂದಾಲ ಅಂದ ಒಂಚೂರು ಪೆಟ್ಟಣ ತೊಂದರೆ ಇಜ್ಜಿ ತೊಂದರೆ ಇಜ್ಜಿ ದಾಲ ಅಂದ್ರೆ ಇಜ್ಜಾ? ತೊಂದರೆ ಇಜ್ಜಿ ಎಂಚಿನ ಅಮ್ಮೇರ ದಿಂಚ ಪೆಟ್ಟಣ ಒಂಚೂರು ಬಾರಿ ಬೇರೆ ಉಮ್ಮೆ ದಿಕ್ಕುನು ಇಂದ ಎಂಚಿನ ಪೆಟ್ಟಾಂಡ ಇಂಚ ಬಾರ್ನೆ ಉಮ್ಮೆ ದಿಕ್ಕುನು ಇಂದು ಚೂರು. ಅಂದ ಪೆಟ್ಟಾಂಡ ಬಾರ ರಾಮಣ್ಣ ಎಸ್ ತುಲೆ ಫಸ್ಟ್ ಟೈಮ್ ಕೃತಿಕ್ ನಾ ಪಪ್ಪ ಬಾತಿರ್ನದ ಹಾಂ ಫಸ್ಟ್ ಟೈಮ್ ಫಸ್ಟ್ ಟೈಮ್ ಅದ ತುಲೆ ಕವಿ ಕವಿ ಇಡಲಿ ಇಡಲಿ ಮೂಲ್ ತುಲೆ ಒಂದು ಒರೆ ಇಂದೇ ನಾನು ಉದಾಹರಣೆ ಅದು ಬಂದ್ಬುಂದ ಪಂಡ ಕೃತಿಕ್ ಮಾತ್ರ ಆತ್ ಮಸ್ತ್ ಜನ ಕಂಬಳದ ಬಲಿಪುನಕಲು ಇಂಚ ಬೂರ್ದು ಪೆಟ್ಟು ಮಲ್ತೊಂದಿಪ್ಪೇರು ಆಂಡಂದ ಆಂಡಲ ಅಕಲ್ ಬಲಿಪುನೇನು ಬುಡ್ಪುಜೇರು ಆಂದ್ ಪನ್ಪುನೈಕ್ ಒಂದೊಂಜಿ ಉದಾಹರಣೆ ಕೃತಿಕ್ ಕರಿಣ ಕಂಬಳಡ್ ಪೆಟ್ಟಾತೀನಿ ಅಲ್ಪ ಬೂರ್ದಿತ್ತೀರು the ಎಂಚೊಲ್ಲರ್ ಆರಾಮ ಇತ್ತೆ ಆರಾಮಲ್ಲ ಹೌದಾದ ಮಲ್ಲ ಪೆಟ್ಟಾತು ಮಲ್ಲ ಬೆಟ್ಟು ಒಂಜಿ ವಾರ ಜಪ್ಪೇರ್ನ ಸರಿ ಆಟು ನಿದ್ರೆನೇ ಇರ್ಬಿಜಿ ನಿದ್ರೆ ಬೇನೇಡ ಬೇನೇಡು. ಇತ್ತೆ ಎಂಚ ಈ ಸರ್ತಿ ಎಂಚ ಈ ಸರ್ತಿ ಅವೇ ಕೋಡೆಲ ಜೆತ್ತಿಜಿ ಹಾಂ ಮೂಜಾರಂಟೆ ಗೋರ ಜೆತ್ತೆ ಪಿರ ನಾಲ್ಕು ಕಾಲ ನಾಲ್ಕು ಕಾಲಕ್ಕೆ ಲಕ್ಕೆ ರಾಯ್ತ ಅನ್ಪರ್ ನಿದ್ರೆ ಬತ್ತಿಜಿಂಡ ಬೇನಾತ ಅವು ಕೈ ತಲೆ ಜೆತ್ತಿ ಪೇರೆ ಹೋಗಲು ಫ್ರೆಂಡ್ ಆಗ ಕಮಲಾಗ ದುಮ್ಲಾಡಿ ಬರ್ಪೇರತ ಹಗಳ ಕೈ ಅವು ತಾಕಡಾಗ ಬೇನೆ ಆಪುನು ಅಂಚ ಇತ್ತೆ ನಿಕ್ಲ ಟೀಮ್ the ಬಗ್ಗೆ ದಾದ ಅನ್ಪರ್ ಬಂಗಾಡಿಲ ನಿಕ್ಲ ಕಂಬೈನ್ ಆದ ಮಲ್ತೊಂದುಲ್ಲ ಹಾಂ ಬಾರಿ ಎಡ್ಡೆ ಒಳ್ಳೆ ಬಂಗಾರದಾಗಲಿ ಎಡ್ಡೆ ಸಪೋರ್ಟ್ ಅವರು ಎಡ್ಡೆ ಸಪೋರ್ಟ್ ಉಲ್ಲೇರು ಸಪೋರ್ಟ್ ಉಲ್ಲೇರು ಈಗ ತ ಪಲ್ಲೆ ಒಂದು ಏರ್ ಅವು ಏರ್ ಅಂದ್ರೆ ಪರಿಚಯ ಮಂತ್ಕೊಲ್ಲ ಬಲೆ ಚೆನ್ನೈ ಚೆನ್ನೈ बोलता ಪೆರಂಗಾಲ್ ಪೆರಂಗಾಲ್. ಹಾಂ ಇಲ್ಲ ಅಲ್ಲ ಚೆನ್ನೈ ಆಯೆ ಬಂಗಾಡಿ ಗುಂಡೆ ಬಂಗಾಡಿ ಗುಂಡ ಗುಂಡ ಆಯೆ ಹಾಂ ಮೇನೆ ಉಲಾಯ್ಡ್ ಬುಡ್ಪುನು ಹಾಂ ಚೆನ್ನಾನು ಹಾಂ ಆನೆ ಮತ್ತೋಡು ಗಿಡ ಅವನು ಮಂತೋಡು ಗಿಡ ಹಾ. ಈ ಸರ್ತಿ ಎಂಚಾಂಡ್ ಮುಕುಲ್ನ ರಾಜ್ಯ ಅಂತ ಜೋಡಿರು ಬಾರ್ ಶೋಕದ ರೇಸ್ ಮಾತ್ರ ಊರ ಒಂಜಿ ರಡ್ಡು ಕಂಬ್ಲಾಡು ದಾಲ ಎಂಕ್ಲ ಮಿಸ್ಟಿಕ್ ಗಿಡ ಪೋಯಿನಿ ಏರು ಆ, ಅಂಚ ಐತ ಮಿಸ್ಟಿಕ್ ಗಿಡ ಪೋಂಡು ಪತ್ತು ಮೆಡ್ಲಾಂಡು ಪತ್ತು ಹಾ ಇನ್ನಿಲ್ಲ ಮನ್ಪುಡು ನಿಕ ಮುಕುಲ್ನ ಜೋಡಿದ ಬಗ್ಗೆ ದಾದ ಅನ್ಪರ್ ಎಡ್ಡೆ ಟ್ಯಾಲೆಂಟ್ ಮಾತ್ರ ಯಾಣ ದುಂಬು ಯಾಣ ದುಂಬು ಒಂದು ಅಂಚ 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 ಅಂದು ಪಾರ್ವ ಓಕೆ ಇತ್ತೆ ಒಂಜಿ ಏರು ಬಂಗಾಡಿ ಡಿಪ್ಪುಂಡು ಬೊಕ್ಕೊಂಜಿ ಏರು ಮೂಲು ಪೆರಂಗಾಲ್ ಡಿಪ್ಪುಂಡು ಎಂಚ ಇನ್ ಜೋಡಿ ಮಲ್ಪುಂಡು ಎಂಚ ನಿಕ್ ಅವು ಒಂಜಿ ಒಂಜಿ ಬೇತೆ ಬೇತೆ ಕಿದೆಟಿತ್ತಿನ ನೆಡ್ಡೆ ದಾವಂಡ ಕಮಲದಾನಿ ಮಾತ್ರ ಅತ್ತ ಸೇರ್ನು ಹಾಂ ಅಂಚ ಚೂರು ಫೈಟ್ ಅಂಚ ಲಾಪುಣು ಎಂಕ್ಲ ಎಂಕ್ಲ ಮನಸ್ಸು ಬೊಕ್ಕ ಕೆಲವು ಪನ್ಪೆರು ಒಂಜೇ ಕೆದೆಟ್ಟು ಪೋಣ ಎಡ್ಡೆ ಚಲ ಪನ್ಪೆರು ಎಂಕ್ಲ ಬೇತೆ ಬೇತೆ ಕೆದೆಟ್ಟು ಪತ್ರ ಎಡ್ಡೆ ಇರು ನಿಖಿಲ್ ಕಮಲದಾನಿಯೇ ಸೇರ್ನೆ ನಮ್ಮ ಕಮಲದಾನಿ ಸೇರು ಜೋಡಿ ಹಿಡಿದುಂಬು ನಿಖಿಲ್ ಪ್ರಾಕ್ಟೀಸ್ ಇಜ್ಜಿ. ಹಿಡಿಪುನ ಮಾತ್ರ ಕುದಿಗಿಡಪ್ಪನ ಮಾತ್ರ ಬೊಕ್ಕ ಎಂಕ್ಲೇರನ ಎಂಕ್ಲ ವರ್ಕೌಟ್ ಅನ್ಪ ಹಾಂ ಪಿರೊಂಜಿ ಮೇನ ಜತೆ ಉಂಡು ಇಲ್ಲಾಡುಂಡು ಆ ಆಜು ಬಲತ ಕಂಜಿ ಆಣ್ ಗಿಡ ಹೌಜಿ ಆಯ್ಕು ಮೆಕ್ಕ ವರ್ಕೌಟ್ ಕೂಡ ಅವು ಕಂಜಿ ಏರುಂಡು ಹಾಂ ಒಂಜಿ ವಾರ ನಾಲ್ ದಿನ ತಪ್ಪುವ ಹಾಂ ಒರ್ಮ ಗಂಟೆ ಒರ್ಮರ ಗಂಟೆ ಅರ್ಧ ಗಂಟೆ 30 ನಿಮಿಷ ಬರ್ತಿ. ಬೊಕ್ಕ ಆಯನ ಅಗ್ಲ ಅಗಲಿಲ್ಲ ವರ್ಕೌಟ್ ಅಂಪೇರು. ಆಯನ ಜೊತೆ ಚೂರು ತಾಡ್ನುಂದು ಆಯನ ಒರಿಯಾನೆ ವರ್ಕೌಟ್ ಅಂಪೇರು ನಡಪ ಉಂಡು. ಎಲ್ಲ ಇಂಕು ರಡ್ಡ್ ಜನ ಸೇರ್ದು ರಡ್ಡ್ ದಪ್ಪು ರಡ್ಡ್ ಜನ. ಕಂಟ್ರೋಲ್ ಮಲ್ಪರೆ ಅಕಲ್ನ ಟೀಮ್ ದಾಕ್ಲೆ ಬರ್ಪೇರಾ? ಇಜ ಇಡೀ ಏರ್ಲ ಕಂಟ್ರೋಲ್ ಆಪುಂಡು. ಎಂಕ್ಲ ಜವನ ಏರ್ಲ ಪೋಪೇರು, ಜೋಕುಲ ಪೋಪೇರು. ದಾಲ ಉಂಟು ಏರೆಗ್ಲ ದಾಲ ಉಂಟು. ರಡ್ಡುಲ? ರಡ್ಡ್ಲ ದಾಲ ಉಂಟು. ದಾಲ ಉಂಟು. ದಾಲ ಉಂಟು. ಓಕೆ, ಎಂಚ ಆಪುಂಡು ಈ ಸರ್ತಿದ ಕಂಬ್ಳ? ಎಂಚ ಉಂಡು? ಮಸ್ತ್ ಶೋಕ ಆവുದು. ರೈಸ್ ಒಂದುಂಡಾತ ಪೆರಂಗಾಲ್ನ ಪುದರ್ ದಾದ ಅನ್ಪರು? ಮಸ್ತ್ ಖುಷಿ ಆവുದು. ಇತ್ತೆ ಲೇಡಿ ಫ್ಯಾನ್ಸ್, ಈ ಈ ಜವಾನ್ದಿ ಸುಮಾರು ಜನ ಎರಡ ಪಾತೆರಿಗೆ ಮೆಸೇಜ್ ಬರ ಮಲ್ಪೇರಿಗೆ. ಮನ್ಪೇರು. ಮಲ್ಪೇರ? ದಾದ ಅನ್ಪರ ಅಕ್ಲೆಗೆ? ದಾದ ಅಪ್ಪು ಕಮಲದ ಕೂಡ ದಾಲ ಬಂಡ್ರೇಜಿ. ದಾಲ ಬಂತ ಅತ್ತ ಎಂಚ ಆಯ್ತು ಆ ಫ್ಯಾನ್ಸಿಗೆ ಬರ ದಾದ ಅನ್ಪರ? ಮಸ್ತ್ ಏನದ. ಎಂಚ? ದಾದ ಬರೋಡು ದೇವತ. ಅನ್ನ ಸೊಗ್ಲೆ. ಸೋಕಲೆ ಅಣ್ಣೆ, ಅಣ್ಣಗೆ ಎಂಚ ಸಪೋರ್ಟ್ ಅನ್ಪರೆ? ಮಸ್ತ್ ಸಪೋರ್ಟ್ ಅನ್ಪೆ. ಕಂಬ್ಳದ ಶೇಡ್. ಕಮಲದ ಶಾಡ್ ಈ ರೀತಿ ಫೇಸ್ಬುಕ್ ಕೂಡ ಆಯ್ತು ಪೂರ ಪಾಟ್ನಾಗ ಈರಿನ ಫ್ರೆಂಡ್ಸ್ ಪೂರ. ಹಾ, ಲೈಕ್ ಇಪ್ಪೇರು ಮಾತೆ ಎನ್ನರ್ ಜಾಸ್ತಿ ಲೈಕ್ ಹೇಗೆ ಇಪ್ಪೇರು. ಆರೆಗೆ ಲೈಕ್ ಜಾಸ್ತಿ ಉಂಟು. ಜಾಸ್ತಿ ಇಪ್ಪುಂಡು. ಎಂಚ? ಅವನ ಗೊತ್ತಿದೆ ಆಯ್ತಂತ ಅಗ್ಲೆಗ್ ಬಿಡ್ನ. ಕಲೆ ಉಂಡು ಆತ ಒಂದು ಅಲ್ಲ ಒಂದು ಅಲ್ಲ ಬೂಡ್ದೇರ ಎಂಚ ಪಲ್ಲೆ ಅಣ್ಣೆತ? ಅನ್ನಿ. ಎಂಚ ಎಂಚ ಇಲ್ಲ ತಿಳಿಪಿ ಅಂಚ ಇತ ಎಂಚ ಆಪುಂಡು ಅಣ್ಣನ ಸಾಧನೆದ ಬಗ್ಗೆ ದಾದ ಅನ್ಪರು? ಖುಷಿ ಅಪ್ಪ. ಈರಿನ ಫ್ರೆಂಡ್ಸ್ ಪೂರ ಅಣ್ಣನ ಸಾಧನೆ ಏತ್ ಪುಗಾರ್ವೇರು? ಮಸ್ತ್ ಉಗಾರ್ವೇರು. ಮಸ್ತ್ ಪುಗಾರ್ವೇರು. ಹಾಂ, ಅಣ್ಣೆ ರೈಸ್ ಏರ್ ಪಲ್ಲೆ ಇನ್ನು. ಅಂದಂದು. ದಾದಾ? ರೈಸ್. ರೈಸೂರಾ? ಹಾ. ಈರೇ ರೈಸ್ ಆದರಿಗೆ ಅಂತೆ. ಅಂದಂದು. ಎಂಚ? ಅವೇ ಪೋಸ್ಟು ಸ್ಟೋರಿ. ಓಕೆ, ಎಡಾಲೆ ಬಾವೆ ಎಡಾಲೆ ಐತೆ ಬಾವೆನಾ? ಎಂಚ ಬಾವೆ? ಆ ರೊಕ್ಕನ ಹೆಂಗೆ ಕೊಡ್ತೀನಿ. ಆ ರಾಕನ್ ಕೊಡ್ತೀನಿ. ಎಂಚ ಐತೆ ಬಾವಾಗ ಪೋಯಿನಲ್ಪ ಪೂರ ಬಾರಿ ಫ್ಯಾನ್ಸ್ ಉಲ್ಲೇರಿಗೆ? ಚದಲ್ಲ ಹೆಚ್ಚ. ಉಂಡೇರ್ ನೆಂಕ್ಲೆ. ಆರು ಜವನೇರ ಫ್ಯಾನ್ಸ್ ಉಳ್ಳೇರು ಮಸ್ತ್. ಜವನೇರ ಜವಂದಿಯರ್ಲು? ಜವನ್ ತೇರ್ಲು ಗೊತ್ತಾಪ. ಗೊತ್ತಾಬಜ ಗೊತ್ತಾಂಡ? ಗೊತ್ತಾನ ಮಂಜಿನ ವ್ಯವಸ್ಥೆ ಮಲ್ಪು. ಅಲ್ಲ, ವ್ಯವಸಾಯ ಪುಣ್ಯತ ಯಾಸ್ ಒಂದು ಕುಸಾಲ್, ಒಂದು ಪಕ್ಕ ಕುಸಾಲ್. ಅಂಡ ಬಂಗಾಡಿ ದಾಖಲೆ ಇರಲಿ, ಬಂಗಾಡಿ ದಾಖಲೆ ಬಲೆ ಅಣ್ಣ ಇಡಿ. ಕಕ್ಕೆ ಬದವು ಪೆರಂಗಲ್ಲ ಬಂಗಾಡಿ ದಾಖಲೆ ಒಟ್ಟು ಸೇರಿದೆ. ಬಂಗಾಡಿ ದಾಖಲೆ ಬೆಂಗಳೂರು ಮೆಡಲ್ ಆಯ್ತಿದ್ದ ಸಂದರ್ಭ ಅಕ್ಲೇನ ಸಂದರ್ಶನ ಮಲ್ತಿತ್ತಂ ಸರ್. ಈತ ನಿಕಲ ರಡ್ಡ ಟೀಮ್ ಒಟ್ಟಾದ ನಿಕಲ ಬೇಲೆ ಮಲ್ತೊಂದಿಪ್ಪರು, ಎಂಚ ಏತ್ ಖುಷಿ ಟಿಪ್ಪರು? ಖುಷಿ ಉಂಟು ಎಂಕ್ಲಾಗ್, ಮಸ್ತ್ ಖುಷಿ ಉಂಟು. ಪೆರಂಗಾಲ್ ದೊಟ್ಟುಗು ಟೀಮ್ ಉಲ್ಲ ಬಂದ್ರ ಅಂಚ ಎಂಕ್ಲಾಗ್ಲ ಒಟ್ಟಿಗೆ ಒಂದೆಟ್ಟು ಉಲ್ಲ ಕಂಬೈಂಡ್ ಇತ್ತೆಲ್ಲ ಉಲ್ಲ. ಅಕ್ಲ ಅಕ್ಲೆಲ್ಲ ಖುಷಿ ಆಪುಂಡು. ಟೀಮ್ದ ಮ್ಯಾನೇಜ್ಮೆಂಟ್ ಪೂರ ಎಂಕ್ಲ ಒಟ್ಟು ಹೊಂದಾಣಿಕೆ ಉಲ್ಲೇರು. ಎಂಕ್ಲಾಗ್ಲ ಒಂಜೇ ಇಡ್ಲ ಕೊಳ್ಳ ಹೊಂದಾಣಿಕೆ ಭಾರಿ ಖುಷಿ ಆಪುಂಡು, ಸಂತೋಷ ಆಪುಂಡು. ಈತ ರಡ್ ರಡ್ ಟೀಮ್ ಹೊಂದಾಣಿಕೆ ಮಲ್ತೊಂದು ಪೋಪು ನಾವು ಕಷ್ಟನ ಸುಲಭನ? ಚೂರು ಕಷ್ಟ ಉಂಟು ಅಂಡ ಎಂಕ್ಲು ಹೊಂದಾಣಿಕೆ ಉಲ್ಲ ಬಾರಿ ಎಡ್ಡೆಡ್. ಅಕ್ಲ ಸಪೋರ್ಟ್, ಅಕ್ಲ ಸಪೋರ್ಟ್ ಉಂಟು ಎಂಕ್ಲೆಗ್ ಎಡ್ಡೆ. ಸಪೋರ್ಟ್. ಎಂಕ್ಲ ಪದ ಅಡಿಗೆ ಅಕ್ಲ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ. ಅಕ್ಲ ಪದ ಅಡಿಗೆ ಎಂಕ್ಲ ಸಪೋರ್ಟ್ ಮಾಡ್ತಾರೆ. ಓಕೆ, ಇಂದ ಎಂದು ಬಾರಿ ವಿಶೇಷವಾಗಿ ನೆಂಚಿತ್ತು ನಾವು ಒಂಜಿ ರಡ್ಡ ಟೀಮು ಹೊಂದಾಣಿಕೆ ಇಪ್ಪುಜಿ ಇಪ್ಪುಜಿಂದತ್ತು ಹೊಂದಾಣಿಕೆ ಪೋಪುನ ಕಷ್ಟ ಅಂದ್ ದಯಪಂಡ. ಆಂಡ ಮೊಕ್ಕಲು ಬಾರಿ ಎಡ್ಡೆ ಹೊಂದಾಣಿಕೆ ಪೋಂದಲ್ಲಿ ಈ ಸರ್ತಿದ ಕಂಬಳ 10 ಮೆಡಲ್ ಮಲ್ತೇರು. ಗುಂಡೆ ಬೊಕ್ಕ ಚೆನ್ನೆ ನಾನಾತ್ ಮೆಡಲ್ ಮನ್ಪಾಡು. ಪೆರಂಗಾಲ ಬೊಕ್ಕ ಬಂಗಡಿ ರಡ್ಡ ಟೀಮುಗಳು ಎಡ್ಡೆ ಆಡ್ ಮಾಡೊಂದು ಈ ವರದಿನ ಕೊನೆಗೊಳಿಸವೆ. ಕೃತಿಕ್ ಆಯ್ನಾತ್ ಬೇಗ ಗುಣಾಲೆ ಈರೆ ಎನ್ನಿನಕ್ಲೆ ಈರೆ ತಿಕ್ಕಡೆ ಬೊಕ್ಕ ಫ್ಯಾನ್ಸ್ಗೆ ಪೂರ ಪಲ್ಲೆ ಕೃತಿಕ್ ರೆಡಿ ಇಲ್ಲಿ. ಓಕೆ, ಒಂದು ಸ್ಪೆಷಲ್ ಸ್ಟೋರಿ ದಾಗೊಂದು ಬಂಡ ಈ ಒಂಜಿ ಟೆಂಟ್ದ ಒಲಾಯ್ ಬರ್ಪು ನಾವು ಚೆನ್ನನ್ಲ ಗುಂಡನ್ಲ ಪಾತೆರ್ ಪವನು ಆತನ ಪರಿಚಯ ಮಲ್ತೊನ್ನು ಬಂಗಾಡಿ ದಾಕ್ಲಿನ್ಲ ಪೆರಂಗಾಲ್ ದಾಕ್ಲಿನ್ಲ ಪಾತೆರ್ ಪವನು ಬಾರಿ ವಿಶೇಷವಾದ ಇನಿ ಕೃತಿಕ್ನ ಪೊಪ್ಪಲ ಬಾತೇರಿಯರು. ಐತೊಟ್ಟುಗು ಆ ಟೀಮ್ದ ಒಂಜಿ ಜೋಶು ಒಂದು ನನಾತ್ ಜಾಸ್ತಿ ಆವಡನ್ನು ಮಾಡೊಂದು ಈ ವರದಿನ ಕೊನೆಗೊಳಿಸಿದೆ. ಕವಿರಾಜನೊಟ್ಟುಗು ದಾಮೋದರ ದೊಂಡಲೆ, ಸುದ್ದಿ news, Puttur. That's my gadget. Let's go have some fun then. Introducing the hot and techy Brezza SCNG. Cool new SCNG tech for a cool new generation.